ದೇಶಡು ಸರ್ವಧರ್ಮದ ತುಳು ಜನಕ್ಲೆನ ಒಟ್ಟು ಸೇರವನ ವಿಶ್ವ ತುಳು ಸಮ್ಮೇಳನಗೂ ಸಜ್ಜಿಡು ಅಟಣೆ ಆತಂಡ ನವೆಂಬರ್ 23 ಬೊಕ 24 ದುಬೈದ ಅಲ್ ನಜರ್ ಲಿಜರ್ಲ್ಯಾಂಡ್ ಸಮ್ಮೇಳನ ನಡಪುಂಡು. ಸಾರತ್ತ 1994 ಅಖಿಲ ಭಾರತ ತುಳು ಒಕ್ಕೂಟ ಕುಡ್ಲ ತುಳುಕೂಟನು ದುಂಬುದಿ ಒಂದು ಕುಡ್ಲಡ್ ಕಡೀಡ್ದ ವಿಶ್ವ ತುಳು ಸಮ್ಮೇಳನ ನಡಪಾದನು. ಅವಿರ್ದು ಬೊಕ್ಕ 2008 ಉಜಿರೆಡ್ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ್ ಮಡೀಡ್ದ ವಿಶ್ವ ತುಳು ಸಮ್ಮೇಳನ ನಡಪಾತಿದೆ. ಇತ್ತೆ ಮೂಜನೆ ವಿಶ್ವ ತುಳು ಸಮ್ಮೇಳನ ವಿದೇಶಗೂ ಪೋತುಂಡು. ನವೆಂಬರ್ 23, 24 ಶುಕ್ರವಾರ ಬೊಕ ಶನಿವಾರ ದುಬೈದ ಅಲ್ ನಜರ್ ಲಿಜರ್ಲ್ಯಾಂಡ್ ಸರ್ವಧರ್ಮದ ತುಳುವೇರನ್ನು ಒಟ್ಟು ಸೇರ ಒಂದು ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರಲೇನ ದೊಂಬುದಿ ಒಂದು ವಿಶ್ವ ತುಳು ಸಮ್ಮೇಳನ 2018 ನಡಪೆರೆ ಪೊರ್ತು ಏಳಿಗಳಿಗೆ ಮುಕ್ತವೈದಂಡು. ವಿದೇಶದ ತುಳು ಜನಕಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ ಅಖಿಲ ಭಾರತ ತುಳು ಒಕ್ಕೂಟ ಒಟ್ಟಾದ ಈ ಸಮ್ಮೇಳನ ದಿವೊಂದುಂಡು. ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ್ ಸಮ್ಮೇಳನ ಉದಿಪನ ಮಲ್ಪೇರ್, ಡಾಕ್ಟರ್ BR ಶೆಟ್ಟಿ ಗುರ್ಕಾರ್ಮೆ ಬಯಸುವೇರ್, ಕುಡ್ಲ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಗುರ್ಕಾರ್ಯರು ಬಿಷಪೆರೈನ ಡಾಕ್ಟರ್ ಪೀಟರ್ ಪೌಲ್ ಸಾಲ್ದಾನ, ಡಾಕ್ಟರ್ ಎಂ ವೀರಪ್ಪ ಮೊಯ್ಲಿ, ಡಾಕ್ಟರ್ ಜಯಮಾಲ, UT ಖಾದರ್ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಸಾಧಕರು ಪಾಲ್ಗೊಳ್ಳುವರು.